ನಮಸ್ಕಾರ ಮಾತೆರೆಗ್ಲ ನಮ್ಮ ಊರಿಗೆ ಬೈದಿನ ಮೇನ್ ರೀಸನ್ ಇನ್ನಿತ ದಿನ ಅವು ದಾದ ಪಂಡ ಒಂಜಿಯನ್ನ ಪೂಜೆ ಅವಳ ನಮಕ್ ಡೇಟ್ ಇನಿಕೆ ತಿಕ್ಕಿನಿ ಅವು ಪೂಜೆ ಎಲ್ಲ ಜುಲೈ ಹಿಡ್ದು ಮಲ್ಪಡ್ ಬಂದಿರ್ತಾರೆ ಬಟ್ರ ಬೇತೆ ಡೇಟ್ ಮಾತ್ರ ಚೆಕ್ ಮಲ್ಪನಾಗ ದೂರ ದೂರ ಇತ್ತಂಡ ಅವು ನಮಕ್ ಸೆಟ್ ಒಂದಿಜ್ಜಂಡು ದಯಪಂಡ ನಮ್ಮ ಊರಿಗೆ ಬೈದಿನಿ ಒಂಜಿ ವರಗೋಸ್ಕರ ಅಂಚ ಬೊಕ್ಕೊಂಜಿ ಎನ್ನ ಹಸ್ಬೆಂಡ್ನ ಮರ್ಮಲ್ನ ಎಂಗೇಜ್ಮೆಂಟ್ ಮರ್ಮಲ್ ಪಂಪಿನಿರ್ದು ಜಾಸ್ತಿ ಅಲ್ಲೇನು ಬೆಸ್ಟಿ ಪನ್ನೋಲಿ ಇಂಕಂತೂ ಅಲ್ಪಂಡ ಮಸ್ತ್ ಇಷ್ಟ ನಮ್ಮ ಮಸ್ತ್ ಕ್ಲೋಸ್ ಇಲ್ಲ ಅಂಚನೆ ಎನ್ನ ಅಲ್ಲಿ ಗಾಸಿಪ್ ಪಾರ್ಟ್ನರ್ಲ ಪೂಜೆ ಇತ್ತೀನಿ ಕಾಂಡೆ ಏಳಿಡ್ದು 1 ಗಂಟೆ ಮುಟ್ಟ ಬಟ್ರನ ಇಲ್ಲಡ ಪೂಜೆ ಮತ್ತು ಆದ ನಮ್ಮ ಇಲ್ಲ ಬತ್ತದ ಬ್ರೇಕ್ಫಾಸ್ಟ್ ಮಲ್ತಾನಾಗ ನಮ್ಮ ಮೂವಲ್ಲ ಬತ್ತಿರ ಆರಂತೂ ಮಸ್ತ್ ಬಿಸಿ ಇರ್ತೀರ ಆ ದಿನ ಅರೆಗೊಂಜಿ ಮೂಜಿನಾಲ್ ಬುಕ್ಕಿಂಗ್ ಇತ್ತು ಆಂಡಲ ಯಾನು ಲಾಸ್ಟ್ ಮಿನಿಟ್ ಪನ್ನೆಕ್ ಅಡ್ಜಸ್ಟ್ ಮಲ್ತದ ಬೈದಿರ ಅರೆಗಂತೂ ಮಸ್ತ್ ಮಸ್ತ್ ಥ್ಯಾಂಕ್ ಯು ಅರ್ನ ಪೇಜ್ ನಾನು ಮೆನ್ಷನ್ ಮಲ್ತಿಪ್ವೆ ಎರೆಗ್ಲ ಇಂಟ್ರೆಸ್ಟ್ ಇತ್ತಂಡ ಚೆಕ್ ಮಲ್ಪಲೆ ಯಾನ್ ಇನಿ ಪಾರ್ದಿನ ಸಾರಿ ಅಂತೂ ಮಸ್ತ್ ಸ್ಪೆಷಲ್ ಇಂಕ್ ದಯಪಂಡ ಸಾಗರ್ ಚಾಯ್ಸ್ ಮಲ್ದಿನ ಸಾರಿ ಅಂಚ ಮಾತೆರೆಗ್ಲ ಮಸ್ತ್ ಇಷ್ಟ ಅಂಡವು ಸಾರಿ ಬೊಕ್ಕ ಕಲರ್ ಕಾಂಬಿನೇಷನ್ಲ ಅಂಚನೆ ಎನ್ನ ಬ್ಲೌಸ್ನ ಎನ್ನ ಟೈಲರ್ ಒಂಜಿ ದಿನ ಸ್ಟಿಚ್ ಮಲ್ತ್ ಕೊರಿಯರ ಸೊ ಐಕ್ ಮ್ಯಾಚ್ ಆಪಿಲಕ ಸಿಂಪಲ್ ಆದ ಅನ್ನೋ ಜ್ಯುವೆಲರಿ ಸೆಟ್ ಮಲ್ತ್ ಪಾಡ್ಯ ನಮ್ಮ ಎಕ್ಸಾಕ್ಟ್ ರಿಚುವಲ್ ಸ್ಟಾರ್ಟ್ ಆಪಿನ ಟೈಮ್ ಡೇ ಹಾಲ್ ರೀಚ್ ಆಯ ಶ್ರೀಕಾಂತ್ ಬಾರಿ ಪೊರ್ಲು ತೋಜೊಂದಿತ್ತಲ್ಲ ಅಲ್ನ ಲೆಹೆಂಗಾ ಆವಡ ಮೇಕಪ್ ಆವಡ ಹೇರ್ ಆವಡ ಬಾರಿ ಪೊರ್ಲಾತಂಡ ಅಂಚನೆ ನಮ್ಮ ಮದುವೆ ಎಲ್ಲ ಕಮ್ಮಿ ಇಜ್ಜರ ಬಾರಿ ಪೊರ್ಲು ತೋಜೊಂದಿತ್ತೀರ ಹ್ಯಾಂಡ್ಸಮ್ ಆದ ರಿಂಗ್ ಎಕ್ಸ್ಚೇಂಜ್ ಮತ್ತು ಆಯ್ ಬೊಕ್ಕ ಕೆಲವು ಫ್ಯಾಮಿಲಿ ಫೋಟೋಸ್ ವೀಡಿಯೋಸ್ ಗೆತ್ತ ಅಂಚನೆ ಒಂಜಿ ರೀಲ್ ಮಲ್ತ ಆಲ್ರೆಡಿ ಅವ್ರು ಇಲ್ಲ ನಾನು ಪೋಸ್ಟ್ ಮಾಡ್ದೆ ಫ್ಯಾಮಿಲೀಸ್ಗೆ ಮಾತು ತಿಕ್ಕದಿಂಕ್ಲಿಗೆ ಬಾರಿ ಖುಷಿ ಅಂಡ ಸಾಯಿ ಬೊಕ್ಕ ಆಯ್ನ ಕಸಿನ್ಸ್ ಅಂತೂ ತೂವರೆ ಒಂದಿ ಜನಕ್ಕಲ್ಲ ಡ್ರೆಸ್ದ ಕಲರ್ ಮತ್ತು ಚೇಂಜ್ ಆದಿತ್ತಂಡು ಆತ ನೆಲೆಟ್ ಮತ್ತು ಬೂರ್ದು ಬರೋದು ಗೊಬ್ಬೊಂದಿತ್ತಿರಕಲ್ಲ ಅಲ್ಲ ನಕ್ಲೆ ಕ್ಲೀನ್ ಬಂದಿನಿ ಅಕ್ಲೆಗಂತೂ ಗಮ್ಮತ್ತು ಎಂಗೇಜ್ಮೆಂಟ್ ಸೆಲೆಬ್ರೇಷನ್ ಅಂತೂ ಬಾರಿ ಗಮ್ಮತ್ತು ಡಾಂಡ ಫೈನಲಿ ಶ್ರೀಕಾಗ ಒಂಜಿ ಎಡ್ಡೆ ಲೈಫ್ ಪಾರ್ಟ್ನರ್ ತಿಕ್ಕಿರಿಂಕ್ಲಿಗೆ ಅವೇ ಖುಷಿ ಏನಿಲ್ಲ ನಮ್ಮ ಇಲ್ಲ ಕೈತಲ್ ಅನ್ನಗ ಜೋರು ಗಾಳಿ ಬಡ್ಸ ಇಲ್ಲ ಬನ್ನಾಗ ಪೆಲಕೈ ರೆಡಿ ಇತ್ತಂಡು ವೆದರ್ನ ಎಂಜಾಯ್ ಮಲ್ತೊಂದು ಪೆಲಕೈ ಮಾತ ತಿಂದ ಒಂದು ಆದಿತ್ತಂಡು ನಮ್ಮ ಇನ್ನಿತ ಮಿನಿ ವ್ಲಾಗ್ ನೆಕ್ಸ್ಟ್ ವೀಡಿಯೋ ತಿಕ್ಕಗ ಬೈ ಬಾಯ್.